ಹಾಯ್ ಗಾಯ್ಸ್, ಮತ್ತೆ ನಮಸ್ಕಾರ. Welcome back to vlog YouTube channel. So ಇಲ್ಲಿ ಉಲ್ಲ ನಮ್ಮ ಮಿಜಾರ್. ಮಿಜಾರ್ ಪನ್ನಗ ಮಾತಾಡ ಗೊತ್ತಿಪ್ಪು. ಮಿಜಾರ್ ಮಸ್ತ್ ಪುದರ್ ಪೋತನ ಊರು. ಕೋಟಿಕ್ಕೆ ಮಸ್ತ್ ಕಲೆ ಕಾರ್ಮಿಕ ಊರು. ಅವ್ಲು ಉಲ್ಲ. ಅವ್ಲು ಕುಟುಂಬದಿಲ್ಲ ಉಲ್ಲ. ಸೊ ಒಂದು ಎಂಕಲ ತುಳಸಕ್ಕ, ಉಲ್ಲೇರು, ಇತ್ತಿಡು ಸೋಮಾನ್ ಬ್ರೋ ಉಲ್ಲೇರು, ಉಲ್ಲೇರು, ಮಸ್ತ್ ಜನ ಉಲ್ಲೇರು. ಪೂರ ದಯಪಾವ ನಿಕ್ಲೆಗ್. ಸೊ ಈ ದಾದ ಉಂಡು ಪಂಡ, ಮೂಲು ಮಧ್ಯಾಹ್ನ ಪೂಜೆ ಉಂಡು, ಬಯ್ಯಡು ನೇಮ ಉಂಡು, ಕೋಲ ಉಂಡು. ಅಂಚ ಪೂರ ಕುಟುಂಬ ಬರೋಡಾತ್ರಿ. ಪೂರ ಉಲ್ಲೇರು, ಅಲ್ಪ ಅಲ್ಪ ಉಲ್ಲೇರು. ಇಲ್ಲೇ ದಯಪಾವ, ಪೂರ ಏರು ಉಲ್ಲೇರು, ಪೂರ ದಯಪಾವ. ಬೇಲೆ ಉಲ್ಲೇರು ಮಾತ್ರ. ಸೊ ವಿಡಿಯೋ ಎಲ್ಲ ಸ್ಕಿಪ್ ಮಲ್ಪೊಡ್ಚಿ, ಫಸ್ಟ್ ಲಾಸ್ಟ್ ಮುಟ್ಟ ತೂಲೆ. ಸೊ ಮಾತೆಲ್ಲ ತೂಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ, ಶೇರ್ ಮಲ್ಪಲೆ. ಸೊ ವಿಡಿಯೋ ಮಸ್ತ್ ಲಾಂಗ್ ಇಪ್ಪು. So part 1, part 2, part 3, 4 ಲಾವು, 5 ಲಾವು. ಸಂಜೀವೇರೆ ಆವಡ ನಮ್ಮ ಗ್ರಾಮಡು ವಿಷ್ಣುಮೂರ್ತಿ ದೇವರೆಲ್ಲ ದೈವಾಜಿಗೈತಾನ ಹರಿಬ್ರಹ್ಮ ದೈವ ಕಾರ್ಮಿಕರನ್ನಕಲೆ ನೆನವಾರಿಕೆ ಮತ್ತೊಂದು ನಮ್ಮ ಆರಾಧನೆ ಮತ್ತೊಂದು ಜಾಗದ ಕುಟುಂಬದ ನಾಗದೇವರೇನು, ದೈವ ದೇವರೇನು, ಗುರಿ ಹಿರಿಯಾಕಲೆ ನೆನವಾರಿಕೆ ಮತ್ತೊಂದು ಕುಪ್ಪೆಟ್ಟು ಸರ್ವಸತ್ಯವನ್ನು ಮಂತ್ರಿಯನ್ನು ದುಂಬುದಿ ಒಂದು ಸಂಕಲ್ಪ ಪ್ರಕಾರವಾದ ಗುರುವಾರದ ಮುರಾಂದ ತಿರುಪತಿ ಯಾತ್ರೆ ಮತ್ತು ದೇವರ ಭಂಡಾರ ಒಪ್ಪಿದ ಕೊಟ್ಟು ಹಿಂದೆ ಮಹಾಗಣಪತಿ ದೇವರನ್ನ ಪ್ರೀತ್ಯರ್ಥವಾದ ಗಣಹೋಮ ಮತ್ತೊಂದು ಸತ್ಯನಾರಾಯಣ ದೇವರನ್ನ ಪ್ರೀತ್ಯರ್ಥವಾದ ಸತ್ಯನಾರಾಯಣ ಪೂಜೆ ಮತ್ತು ತಿರುಪತಿ ವೆಂಕಟರಮಣ ದೇವರನ್ನ ಪ್ರೀತ್ಯರ್ಥವಾದ ಪಾನಕ ಪೂಜೆ ಮತ್ತು ದೇವರಿಗೆ ಮುಡಿಪದ ಕಾಣಿಕೆಯನ್ನು ಅರ್ಪಣೆ ಮತ್ತು ಅಂಚಿನ ರಾತ್ರಿ ದೇವರಿಗಾಗಿ ತ್ಯಾಗ ಭೋಗ ಬಲಿ ಸೇವೆ ಅಕಲನ ಭಂಡಾರ ಒಪ್ಪಿದ ಕೊಟ್ಟು ಒಂದು ಸಂಕಲ್ಪ ಮತ್ತು ತದುದ್ದೇಶವಾದ ನಮ್ಮ ಕಟ್ಟಿಂಚಿಕ್ಕಿ ಕಾಣಿಕೆಯನ್ನು ದೇವರಲ್ಲ, ದೈವಲ್ಲ, ಗುರಿ ಹಿರಿಯ ಹಾಕಲ್ಲ ಸಂತೋಷ. ಪಳಂಬೆ ನಿಂತಿರ ಕಟ್ಟು. ನಂಗೀತ ಪೂಜೆ ನಡೀತದೆ ಹರಿತ. ಸಮರ್ಪಯಾಮಿ. ನಮ್ಮ ಮಾತ ದೇವರನ್ನಕ್ಲೆ ದುರ್ದಿಯೊಂದು ದೈವ ದೇವರನ್ನಕ್ಲೆ ಗುರಿ ಹಿರಿಯ ಆಗ್ಲಿ ನೆನವಾರಿಕೆ ಮತ್ತೊಂದು ಹಿಂದೆ ದಿನದ ದಿನಮಾನ್ಯ ಕ್ಷೇಮ ಮಹಾಗಣಪತಿ ದೇವರನ್ನ ಪ್ರೀತ್ಯರ್ಥವಾದ ಸತ್ಯನಾರಾಯಣ ದೇವರ ಸತ್ಯನಾರಾಯಣ ಪೂಜೆ ಮತ್ತು ಲಕ್ಷ್ಮೀ ವೆಂಕಟರಮಣ ದೇವರ ಪ್ರೀತ್ಯರ್ಥವಾದ ಪಾನಕ ಪೂಜೆ ಮಾಡ್ಕೊಂಡು ಬಂದು ನಿಕ್ಷೇಪ ಮತ್ತೊಂದ ಅಂಚಿನ ದೈವಲೆಗಾಪಿ ತ್ಯಾಗ ಭೋಗ ಬಲಿ ಸೇವೆ ಅಕಲ್ಲ ಸನ್ನಿಧಾನಕ್ಕೆ ಅರ್ಪಣೆ ಮಾಡ್ಕೊಂಡು ಬಂದು ನಿಕ್ಷೇಪ ಮತ್ತೊಂದ ತದುದ್ದೇಶವಾದ ಮಂತ್ರಿಚಿತಿ ಭೂಮಿ ಪೂಜೆ ಭುವನೇಶ್ವರಿ ಮಹಾತಾಯ ಮಹಾಲಕ್ಷ್ಮಿಯ ಸಂತೋಷದಾರ ಸ್ವೀಕಾರ, ಭುವನೇಶ್ವರಿ ಮಹಾತಾಯಿನ ಅನುಗ್ರಹದಾರ ಸಂಸಾರವು ಕುಟುಂಬವು ಗೂಢಾಂಚಿತ ರಕ್ಷೆ ಪ್ರಾಪ್ತಿಯಾವು ಮಹಾಲಕ್ಷ್ಮಿನ ಅನುಗ್ರಹದಾರ ಸಂಸಾರ. ಕೈ ಮುಗಿಯಲ್ಲೇ. ಗುರುಭ್ಯೋ ನಮಃ. ಮಹಾಗಣಪತಿ. ಸೊಪ್ಪು ಸೊಪ್ಪು ಧೈರ್ಯಪಾಡು. ಗೋವಿಂದ ಗೋವಿಂದ ಹರಿ ಗೋವಿಂದ. ಗೋವಿಂದ ಗೋವಿಂದ. ಗೋವಿಂದ. ಗೋವಿಂದ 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 ಗೋವಿಂದ. ಸುತ್ತು ಬಂದಂಗಾಡು. ಗೋವಿಂದ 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 ಗೋವಿಂದ. ಗೋವಿಂದ ಗೋವಿಂದ ಹರಿ ಗೋವಿಂದ. ಪಲ್ಲೆಂಬೆ ಒರಿಲಿದ್ದೀರಾ? ಕಿಶೋರ್. ಅಲ್ಲ ಅವಲ್ಲ. ಪಿಟ್ಟೆ, ಏ ಪಿಟ್ಟೆ, ಪಿಟ್ಟೆ, ರೀಲ್ ಸ್ಟಾರ್ ಪಿಟ್ಟೆ. Like, share, subscribe. Mahavishnu ಆವಾಹನೆ. Fingerprint. Prasanna, smile. Cheese. इधर गए ना. ಮಂಗಳಕರವಾದ ದೇವರ ನಡಪುಟ್ಟುಕೊಂಡು ಮಂಗಳ ಪ್ರಸಾದನ ಅನುಗ್ರಹ ಮಾಡಿಕೊಂಡು ಬಂದ ಉದ್ದೇಶವಾದ ನಮ್ಮ ದೇವರಿಗೆ ಪೂಜೆ ಮಾಡ್ತಾರೆ. ಮನಗ ದೈವಾಧೀನ ಜಗತ್ಸರ್ವಂ, ಜಗತ್ತಿನ ಮಾತ ಇಲ್ಲ ದೇವೇರು ಬಂತ್ರಾರುಳ್ಳೇರಿಗೆ ಅಂಚಿತ ದೇವೇರು ವಾರು ಕೊಡುಳ್ಳೇರು ಎಂಚೊಳ್ಳೇರು ನಂಗೆ ಬಂದ್ರೆ ಸಾಧ್ಯ. ಅಂಚಿತ ದೇವೇರು ನಂಗೆ ಮನುಷ್ಯರ್ನಕ್ಲೆ ನಮ್ಮ ದೇಹ ಬಂದ್ರ ಕಣ್ಣುಗೆ ತೋಜುಂಡು. ದೇಹದೊಲ ಜೀವ ಇತ್ತಿನ ನಂಗೆ ಕಣ್ಣುಗೆ ತೋಜಿ, ದೇಹದ ಪ್ರತಿ ಒಂಜಿ ಅಂಗಲ ಚಲನೆ ಅವಳು ನಾಂಡ ದೇಹದೊಲ ಜೀವ ಇತ್ತಿನ ಮಾತ್ರ ಸಾಧ್ಯ. ಅವರ ಈ ಜಗತ್ತಿನ ಸೃಷ್ಟಿ ಆಪುಂಡು, ಸ್ಥಿತಿ ಪಣ್ಣನಾಡ ಪಾಲನೆ ಆಪುಂಡು, ಲಯ ಪಣ್ಣನಾಡ ಅಕೇರಿ ಆಪುಂಡು. ಈ ಮೂಜಿಲ ಜಗತ್ತನ್ನು ನಡಕೊಂಡು ನಾಂಡ ದೇವರದ್ದ ಅವರ ಮಾತ್ರ ಈ ಜಗತ್ತು ನಡಪರ ಸಾಧ್ಯ ಇಪ್ಪನು. ಅಂಚಿತ್ತ ದೇವರ ಪೂಜೆ ಮಂತ್ರದ ಜನ್ಮಯ ಭಕ್ತಿಯುಕ್ತೇನ ಪತ್ರಂ ಪುಷ್ಪಂ ಫಲಂ ಫಲಂ ಬಂದು ದೇವರಿಗೆ ಅರ್ಪಣೆ ಮಾಡ್ತಾ ಪ್ರತಿ ಒಂದು ಸೊತ್ತನ್ನ ದೇವರೇ ಸೃಷ್ಟಿ ಮಾಡ್ತೀವಿ ಈ ಭೂಮಿಗೆ. ಅವನ ದೇವರ ಸೃಷ್ಟಿ ಮಾಡ್ತಾರೆ, ದೇವರಿಗೆ ಅರ್ಪಣೆ ಮಾಡ್ತಾರಲ್ಲ ನಮಟ ನಮಟ ಭಕ್ತಿ ಮಾತ್ರ. ಆ ಭಕ್ತಿನ ಶ್ರದ್ಧೆರ್ದ ಅವನ ಅರ್ಪಣೆ ಮಾಡ್ತೀವಿ ಪೂಜೆ ಮಾಡ್ತಾ ಅಂದಾಗ ಆಯಾಯ ಪೂಜೆ ಫಲ ಬರ್ತೀರ, ಆ ಫಲ ದೇವರನ್ನ ಅನುಗ್ರಹ ಮಾಡ್ತಾರೆ. ಬಟ್ಟೆ ಒಂದು ಬಟ್ಟೆ ಅಲ್ಲಿ. बट्टे उठका पूरा ऐसे निकाल, पूरा निकाल. अका ले लिया. ಪೂರ ತೇಪ ಅಲ್ಪ. Hello. Hello hello hello. Live ಇದ್ಯಪ್ಪ, ಲೈವ್ ಮಾಡಿದ್ದಿ. ಇತ್ತೆ ಇತ್ತೆ ಬಂದ ಇದು ಎಕಡೆ ಬಂದಂತಾರೆ ಇತ್ತೆ ಬಂದ ವಾಣಿನ ಸುಕ್ಕುತ್ರಿ. ಹಾಂ, ಸಾಗಲಿ ಬೇಕಾ ಗೊತ್ತಿ. ಏನೋ ಜೂಮ್ ಆದಪ್ಪ. ಎಚ್ ಡಿ ವಾಡ್ಕ. ಬಲೆ ಬಲೆ ಉಂಕ. ಬಲೆ ಬಲೆ ಬಲೆ. ಅರೆ ದಾಲ ಕುರ್ಲ. ಒಂದು ವಿಶಿಷ್ಟ ಪ್ರತಿಭೆ, ಎಂಗಳ ಕುಟುಂಬದ ಒಂದು ವಿಶಿಷ್ಟ ಪ್ರತಿಭೆ. ಆ. ಒಲ್ಲ ತಿಕ್ಕಂದು. ಓಕೆ, ನಮನ ಪೂಜೆದ ಬ್ಲಾಗ್ ಮೀಟಿಂಗ್ ಏನ್ ಮಾಡ್ಕೊಂಡುಲ್ಲ. ಏರ್ಪುರ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತೀರಾ? ಸಬ್ಸ್ಕ್ರೈಬ್ ಮಾಡ್ಲೆ, ಶೇರ್ ಮಾಡ್ಲೆ, ಲೈಕ್ ಮಾಡ್ಲೆ, ಕಾಮೆಂಟ್ ಮಾಡ್ಲೆ. ನಾನು ಬೈಯ ತಿಕ್ಕ ಬೈಯ ತಿಕ್ಕ ರೆಡಿ ಹೋಗಿದ್ದು, ರೆಡಿ ಮಾಡ್ಕೊಂಡಿದ್ದೆ. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕ ಪಾರ್ಟ್ 2. ಒಂದು ಪಾರ್ಟ್ 1, ಪಾರ್ಟ್ 2 ತಿಕ್ಕ. Bye bye, you take care.